ಒಂಜಿ ಎಡ್ಡೆ ಗಳಿಗೆಡು ಕೊಡಿಮರನು ಕರ್ತಿದ್ದು ಇನಿ ಕ್ಷೇತ್ರಗೂ ಕೊಂದರ್ಪನಂಚಿನ ಕಾರ್ಯಲ ಮಲ್ತ ಅವು ಯಶಸ್ವಿಯಾದ ನಡತಂಡು ಅಂಚನೆ 2015 నేను ಜೀರ್ಣೋದ್ಧಾರ ಆದ ನೆತ್ತ ಆಡಳಿತ ಪೂಂಜೇರು ಮಲ್ತೊಂದು ಬರ್ತದೆ ಇನಿ ಮುಟ್ಟ ಅರೆ ಏಪ ಈ ದೇವಸ್ಥಾನದ ಬೇಲೆ ಕೈವಾಡಿರ ಆನೀರ್ದು ಇನಿ ಮುಟ್ಟ ಅರೆಗೆ ಪ್ರತಿಯೊಂದು ವಿಷಯಡ್ಲ ಆ ಸೋಮನಾಥ ದೇವಿರ ಅರ್ನ ಪಿರ ಉಂತದು ಪ್ರತಿ ಒಂಜಿ ಬೇಲೆಲ್ಲ ಬಾರಿ ಶೋಕುಡು ಮಲ್ತೊಂದು ಬರ್ತದೆ ಇನಿ ಮುಟ್ಟ ರಾಜಗೋಪುರದ ಬೇಲೆಲ ಆ ಒಂದುಂಡು. ಇನಿ ಧ್ವಜಸ್ತಂಭ ನಿರ್ಮಾಣದ ಬಗ್ಗೆ ನಮ್ಮ ವಿಟ್ಲದ ಶ್ರೀ ಪಂಚಲಿಂಗೇಶ್ವರ ದೇವರಿಗೆ ಸಂಬಂಧಪಟ್ಟಂಚಿನ ಕಸಬಾ ಗ್ರಾಮದ್ದು ನಮ್ಮ ಬಾರಿ ಪೊರ್ಲದ ಕೊಡಿಮರನ್ನು ಕಾಂಡದಾತು ಪೊರ್ತುಗು ಕ್ಷೇತ್ರಡು ಪೂಜೆ ಪುರಸ್ಕಾರ ಮಲ್ತದ ಹಿಡಿದು ಬುಕ್ಕ ಕೊಡಿಮರನ್ನು ಕರ್ತದ ಕ್ಷೇತ್ರಗೂ ಇಡೀ ದೇವರ ಅನುಗ್ರಹ ಇಡೀ ಈ ಪೊರ್ತು ಎತ್ತು ಬೈದಿನಿ. ಪ್ರಾರ್ಥನೆ ಮಾಡೋದು ವಿಶೇಷವಾಗಿ ಸೋಮನಾಥ ದೇವರ ದೇವರನ್ನ ಈ ತೋಟ ದೇವರಿಗೆ ಯಥಾಶಕ್ತಿ ಸಂಕ್ಷಿಪ್ತವಾದ ರೂಪೋಟು ದೇವರಿಗೆ ಬಲಿ ಉತ್ಸವದಲ್ಲಿ ಮಾತಾವುದಿಲ್ಲ. ಇವಾಗ ಕೃಷ್ಣಾಮಗ ಧ್ವಜವತ್ತಿ ಪ್ರಕಾರವಾದ ಅಪರಾಜಿತ ಸೇವೆಗಳು ದೇವರಿಗೆ ಸುಪರಿವಾರವಾದ ಸೇವೆಗೆ ಸಂದಾಯಿತ ಅವಳು ಅಂತೆಯೇ ದೇವರಿಗೆ ಕೂಡ ಪ್ರೀತಿಡು ಉತ್ಸವದಲ್ಲಿ ಮಾತಾಡಬಹುದು ಸಂಕಲ್ಪ ಅಂತಂದು ದೇವರಿಗೆ ಈ ಸತಿ ದೇವರನ್ನ ಬ್ರಹ್ಮವರ್ಷದ 16ನೇ ವರ್ಷ ಆ 16ನೇ ವರ್ಷಗಳು ದೇವರಿಗೆ ಪರಿಪೂರ್ಣವಾದ ಸಪರಿವಾರ ಸಹಿತವಾದ ದೇವರ ಒಂದು ಬ್ರಹ್ಮಲಕ್ಷ ಮಲ್ಪುಡು ಸಂಕಲ್ಪ ಆ ಪೂರ ಸಪರಿವಾರ ಮಲ್ಪುಡು ತಾಂಡ ಇವಾಗ ವಿಶೇಷವಾದ ದ್ವಾದಶಾದಿ ಧ್ವಜಾಂತಂ ಪ್ರಮುಖ ವಿಚಾರ ತಾಂಡ ದೇವರನ್ನ ಪರಿವಾರ ದೇವರನ್ನ ಗರ್ಭಗುಡಿ ಶುರು ಮಾಡ್ತದ್ದು ಧ್ವಜಾಂತ ಮುಟ ದೇವರನ್ನ ಪರಿವಾರ ಉಂಡು ಒಂದು ಲೆಕ್ಕ ಅವು ಧ್ವಜ ಕೊಡಿಮರ ಅಂತ್ಯ ಅಂತ ಲೆಕ್ಕ. ಇವಾಗ ದೇವರಿಗೆ ಮೂಜಿ ಶಕ್ತಿ ಇತ್ತನ ಜಾಗ ಅಂತ ಬಂತಾರೆ ಭೂಕೇಂದ್ರ ನನ್ನ ಒಂಜಿ ಗರ್ಭಗುಡಿ ಒಂಜಿ ತೀರ್ಥ ಮಂಟಪ ಒಂಜಿ ಕೊಡಿಮರ ಅಂತ ಲೆಕ್ಕ. ಇವಾಗ ಮೂಜಿ ದಿಕ್ಕಡು ಉಂಟುದು ಪ್ರಾರ್ಥನೆ ಮಾಡ್ತಾರೆ ನಾವು ಫಲಿಪು ಒಂದು ಲೆಕ್ಕ. ಇವಾಗ ಕೊಡಿಮರಕ್ಕೆ ಆತ ಒಂಜಿ ಪ್ರಶಸ್ತಿ ಉಂಟು. ಇವಾಗ ಈ ಜಾಗಡು ಆ ದೇವರಿಗೆ ಸೋಮನಾಥ ದೇವರಿಗೆ ಕೊಡಿಮರ ಆಡು ಕೊಡಿಯೇರೋಡು ದೇವರಿಗೆ 5 ದಿನದ ಉತ್ಸವ ಆಡು ಸಪರಿವಾರ ದೇವರಿಗೆ ಊಡಾಪದ ಸೇರಿ ನಡಕೊಡು ಪಂಡದು ಸಂಕಲ್ಪ ಮಾಡ್ಕೊಂಡು ಈ ವರ್ಷ ದೇವರಿಗೆ ಕೊಡಿಮರ ಪ್ರತಿಷ್ಠೆ ಮಾಡ್ಕೊಂಡು ಸಂಕಲ್ಪ ಮಾಡ್ತಾರೆ. ಆ ಪ್ರಕಾರ ಆ ಕೊಡಿಮರ ಪ್ರತಿಷ್ಠೆ ಮಾಡ್ಕೊಂಡು ದಾಂಡ ಐಕು ಗೋಡಾಪದ ಕೊಡಿಮರದ ವ್ಯವಸ್ಥೆ ಮಾತಾವು ಇವಾಗ ಇನ್ನು ದಿನೋಟು ವಿಶೇಷವಾದ ಸೋಮನಾಥ ಪ್ರಾರ್ಥನೆ ಮಾಡ್ತಂದು ತಂತ್ರಗಳ ಮುಹೂರ್ತ ಪ್ರಕಾರವಾದ ನಮ್ಮ ಒಂದು ಜಾಗಡು ದೇವರಿಗೆ ಗೋಡಾಪದ ಕೊಡಿಮರ ಅಂತೂತ ಅವಾಗ ಏನಂತ ಕೊಡಿಮರನು ಈ ದೇವರನ್ನ ಸಂಧಾಳ ಪ್ರಾರ್ಥನೆ ಮಾಡ್ತದೆ ಪ್ರಸಾದ ಮಾತಬಾರ್ದು ಕೊಡಿಮರಕ್ಕೆ ದೇವರನ್ನ ಪೂಜೆ ಮಾಡ್ತದೆ ಐದು ಶುಭ ಮುಹೂರ್ತಗಳು ಕಟ್ತದೆ ಈ ಜಾಗ ಕೊಣಾರ್ಪಣ ಸಂಕಲ್ಪ ಮಾಡ್ತದೆ. ವಿಶೇಷವಾದ ಆ ಕೊಣಾರ್ಪಣ ಚಿತ್ರ ಮುಹೂರ್ತ ಕಡ್ಪುನಾಗ ಮುಹೂರ್ತ ಆಡು ಅದನ್ನ ಕೊಣಾರ್ಪಣ ಸಮಯ ಆಡಾಡು ಬೇರೆ ಜನ ತುಳಿತೋರು ಮಾತು ಬರನಲಕ ರಕ್ಷಣೆ ಮಾಡ್ತಾರೆ ದೇವರದ್ದು ಮಾತ್ರ ಸಾಧ್ಯ ದೇವರ ಮನುಷ್ಯ ಮಾತ್ರ ಅಂಕಲ್ ಮಾಡ್ತಾರೆ ಸಾಧ್ಯ. ಅವಾಗ ದೇವರ ಮನಸ್ಸು ಮಾಡ್ತಿರಂದಾಂಡ ದೇವರ ಅನುಗ್ರಹ ಮಾಡ್ತಿರಂದಾಂಡ ದೇವರ ವಿಶೇಷವಾದ ಸನ್ನಿಧಾನ ಮಾಡ್ತಿರಂದಾದ ಆ ಆಪಣದ ಕೆಲಸ ಪೂರ ಕೊಡುನುಡೆ ಸಾಧ್ಯ ಉಂಟು ಲೆಕ್ಕ. ಆ ಪ್ರಕಾರ ಸೋಮನಾಥ ದೇವರ ಸನ್ನಿಧಾನವು ದಯಬಂಡ ನಂಕ ಬೋಡದ ದೇವರೇ ಬೋಡದು. ಆ ಪ್ರಕಾರ ದೇವರ ಕೆಲಸವು ಮಾತ್ರ ಆ ಸೋಮನಾಥ ಸ್ವಾಮಿ ದೇವರ ಸನ್ನಿಧಾನವು ನಮ್ಮ ಕೆಲಸವು ನಮ್ಮ ಮಾತು ದೈದ ಇವಾಗ ನಮ್ಮ ಜೊತೆ ಕೆಲಸನ ಮಲ್ಪಾದ ಕೊಡ್ತೀರಿ ನನ್ನ ಮಿತ್ ಮಲ್ಪಾದ ಕೊಡ್ಬೇಕಂತ ನಂಬಿಕೆ ವಿಶ್ವಾಸ. ಆ ಪ್ರಕಾರ ಆ ಭಕ್ತಿ ನಂಬಿಕೆ ವಿಶ್ವಾಸ ಇರಲು ದೇವರ ಪ್ರಾರ್ಥನೆ ನೋಡು ಶುಭ ಮುಹೂರ್ತಗಳು ಕಡಿಮೆ ಕರ್ತದೆ. ಅವಾಗ ಹೊರಗಡೆ ವಿಶೇಷವಾದ ರೀತಿಯಲ್ಲಿ ಕರ್ಪುರಾದ ದೇವರ ನಮ್ಮ ಹೊಲ ಹಾಗೆ ಇರ್ತದೆ ಮಾತ ಕೆಲಸ ನಮ್ಮ ಬಾದ ಭಕ್ತೂರ ಬಾಂತನ ಮಾತು ದೇವರ ಪರಿಹಾರ ಮಾಡಿಕೊಂಡು ಒನ್ನುಡೆ ಕರ್ತದೆ ಒನ್ನುಡೆ ಕ್ಷೇತ್ರ ಕೊಡಿಮಾರ ಬರ್ಬಾಗ ದೇವರ ಮಲ್ಪಾದ ಕೊರಡು ಕೊಂಡದು ನಮ್ಮ ಸರ್ವೆ ಎಲ್ಲ ಯಜಮಾನ ವರ್ಗ ಗುರುಚಾರಕ ವರ್ಗ ಗ್ರಾಮಸ್ಥರು ಭಕ್ತಾಭಿಷ್ಟಾಗಿ ಮಾತಿರ್ಲಿರ್ತದೆ ಭಕ್ತಿರ ಪ್ರಾರ್ಥನೆ. ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರವಾತ್ಮಾನೀಲಕಂಕನಮೋಸ್ತುತೆ ಸಪರಿವಾರ ಸೋಮನಾಥೇಶ್ವರಾಯ ಜ್ಯೋತಿಷ್ಠ ಪ್ರಾರ್ಥನಾ ಸಮರ್ಪಯ.
ಕಲ್ಲಡ್ಕದ ಹೈವೇದ ಮಿತ್ತೇನೆ ಬೋದು ವಿದ್ಯಾಪೇಟೆ ಹೈವೇದ ಮಿತ್ತೇನೆ ಬೋದು ಕಬಕರ ರೈಟ್ ಆಗಿ ಅವರು ತುಂಬ ಕೂಡ ದೇವರ ಫಲ ರೈತ ಸೇವೆ ಮಕ್ಕಳಿಗೆಲ್ಲ ಸಂಸ್ಕಾರ ಇರಬೇಕು, ಮನೆತನ ಬೆಳಗಬೇಕು, ವಂಚನೆ ಉತ್ತರೋತ್ತರ ಅಭಿವೃದ್ಧಿ ಸೋಮನಾಥೆಯರ ಫರ್ಮಾನುರೋದ್ಧಾರ ದೇವರಿಗೆ ಸೇವೆ ಗುರಿಯರಿಗೆ ಗಿಲ್ಲಿ ಬೆಳಗಣಿಗೆ ಗುತ್ತು ಬೆಳಗರಿಗೆ ಗುತ್ತು ಅವರು ಗುತ್ತದ ಇಡೀ ಸಂಸಾರ ವ್ಯವಸ್ಥೆ ಬೆಳಗರಿಗೆ ದೇವದೇವರ ಸೇವೆ ಮಾತನಾಡಿಕೊಂಡು ಒಂದು ನೋಡಿ ಪರಪರಾಗಿದೆ ಆ ಸೋಮನಾಥಿ ಅನುಗ್ರಹ गणपतये नमः प्रार्थनां समर्पयामि। हरशम्भो महादेव विश्वेशामरवल्लभ शिवशङ्करदर्वात्मा नीलकण्ठ नमोऽस्तुते। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणि नमोऽस्तुते। मङ्गलं भगवान् विष्णुः मङ्गलं सूदन मङ्गलं देवकी पुत्रो मङ्गलं गरुडध्वज परिवेदाभ्यो नमः प्रार्थनां समर्पयामि।
ವೃಕ್ಷರಾಜಾಭಿಮಾನದೇವತಾಭ್ಯೋ ನಮಃ ಪ್ರಾರ್ಥನಾ ಅಂಚಿದೆ ಮರದ ಅಂಚಿದೆ ಬರೀ ಅಂಚಿದೆ ವೃಕ್ಷರಾಜಾಯ ನಮಃ ಧ್ಯಾನಾವಾಹನ ಸರ್ವೇ ಉಪಚಾರ ಪೂಜಾಂ ಸಮರ್ಪಯಾಮಿ ಸ್ವಾಮಿ ದೇವರು ಗ್ರಾಮ ದೇವರು ಹಿರಿಯರು ಒಂದು ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬೊಕ್ಕ ಮೂಲು ಉಮಾಮಹೇಶ್ವರಿ ಮಾಡ ಆಡ ಸ್ವಾಮಿ ದೇವರ ವಿಶೇಷವಾದ ಗ್ರಾಮಾಭಿಮಾನ ದೇವ ಪಂಚಲಿಂಗೇಶ್ವರ ದೇವರನ್ನು ಅಂಚನೆ ಉಮಾಮಹೇಶ್ವರ ದೇವರನ್ನು ಅಂಚನೆ ಸಪರಿವಾರ ಮಲ್ರಾಯನ ಈ ಜಾಗ ಸಂದರ್ಭ ಮಾಡಿಕೊಂಡು ವಿಶೇಷವಾದ ನಮ್ಮ ಆರಾಧ್ಯ ಮೂರ್ತಿ ಆನಂಚಿತ್ನ ಸಪರಿವಾರ ಸೋಮನಾಥ ಸಪರಿವಾರ ಮಹಾಗಣಪತಿ ಪಾರ್ವತಿ ಹಿತವಾದಿ ನಂಚಿತ್ನ ಸಪರಿವಾರ ಸೋಮನಾಥ ದೇವರು ದುರ್ಗಾ ಪರಮೇಶ್ವರಪ್ಪನ ಪ್ರಾರ್ಥನೆ ಮಲ್ತೊಂದು ವಿಶೇಷವಾದ ಸೋಮನಾಥ ದೇವರನ ಸನ್ನಿಧಾನಗೂ ಧ್ವಜಾರೋಹಣ ಮಲ್ತದು ಸಪರಿವಾರ ಸಹಿತವಾದ ಉತ್ಸವ ಆವಡು ಪಂಪ್ರ ಸಂಕಲ್ಪ ಇವಾಗ ಆ ಸಂಕಲ್ಪನ ಈ 16ನೇ ವರ್ಷದ ಬ್ರಹ್ಮಕಲಶವು ನೆರವೇರಿಸಾವಡು ಸಪರಿವಾರ ದೇವರಿನ ಸಹಿತವಾದ ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ ಮಲ್ಪಡು ದೇವರಿಗೆ ಕೊಡಿ ಧ್ವಜಾರೋಹಣ ಮಲ್ತದು 5 ದಿನದ ಪುರದ ಉತ್ಸವನ ಅರ್ಪಣೆ ಮಲ್ತದು ನಮ್ಮ ದೇವರನ ಅನುಗ್ರಹ ಪಾತ್ರರಾವಡು ಪಂಡ ಸಂಕಲ್ಪ ಮಲ್ತೊಂದು ನಮ್ಮ ಧ್ವಜಾರೋಹಣ ಮಲ್ಪಡು ದಾಂಡ ಐಕ ಬೋಡ ಹಾಕ್ನಿತಿರು ಕೊಡಿಮರ ಅಂದೊಂಜಿ ಬೋಡು ಧ್ವಜ ಆ ಕದ ಕೊಡಿಮರಕ್ಕೆ ಬೋಡ ಹಾಕಿನ ವ್ಯವಸ್ಥೆನೇ ಈ ಜಾಗದ ದೇವರಿಗೆ ಈ ಜಾಗದ ವೃಕ್ಷನ ಕಟ್ಟದು ದೇವರನ ಸನ್ನಿಧಾನ ಪುನಃ ಸಂಕಲ್ಪ ಆ ಪ್ರಕಾರವಾದ ಏನಿದೆ ನೋಟು ಶುಭ ಮುಹೂರ್ತಗಳು ವೃಕ್ಷ ಛೇದನ ಮಲ್ಪೆರೊಳ್ಳ ಆ ಪ್ರಕಾರ ವೃಕ್ಷ ಛೇದನ ಮಲ್ಪನ ಮುಹೂರ್ತನ ಶುಭ ಮುಹೂರ್ತ ಅಂದ ಮಲ್ತುಗೊರಡು ನಮ್ಮ ನಮ್ಗೆ ಓಲ ನಮ್ಮ ಮಲ್ಪಣಂದಿದ್ದು ಪೂರ ನಮ್ಮ ಓಲ ದೇವರ ಮಲ್ಪಾವಣದಿ ಲೆಕ್ಕ ಆ ಪ್ರಕಾರ ಈ ತಮಡ ದೇವರ ಪೊರ್ಲು ಮಲ್ಪಾದ ಕೊಡ್ತೀರಿ ನನ್ನ ಮಿತ್ತಗಳ ಆಪಣಂದಿತ್ತಿನ ಕೆಲಸ ಮಾತ ದೇವರ ಪೊರ್ಲು ಮಲ್ಪಾದು ಇಂದಿನ ಶುಭ ಮುಹೂರ್ತೋಡು ವೃಕ್ಷ ಛೇದನ ಮಲ್ತದು ಐನು ಸರಿಯಾದ ಪೊರ್ಲು ಬಲಿಕಿಡು ಆ ಸೋಮನಾಥ ದೇವರ ಸನ್ನಿಧಾನಗೂ ಎತ್ತಾದು ಐಟು ಬೋಡ ಆಪಿನ ಪೊರ್ಲುದ ಕುಡಿಮಾರ ಮಲ್ತದು ಐನು ದೇವರಿಗೆ ಅರ್ಪಣೆ ಮಲ್ತದು ಐಟು ಧ್ವಜಾರೋಹಣ ಮಲ್ಪನ ಯೋಗ ಭಾಗ್ಯನ ದೇವರ ಅನುಗ್ರಹ ಮಲ್ಪೋಡು ಅಂಚನೆ ನಮ್ಮ ಮುಹೂರ್ತ ಅಂತೂತ ಅಪಗ ಮುಹೂರ್ತದ ಇಂಚೆ ಹೆಚ್ಚಿಗೆ ಇತ್ತಲ್ಲ ಐನ ದೇವರು ದೂರ ಮಲ್ತು ಕೊರ್ದು ಶುಭ ಮುಹೂರ್ತ ಅಮೃತಗಳಿಗೆ ಎಂದು ಕೈಗೂಡ ಅದು ಕೊರ್ದು ಆಪಣಪನ ಕೆಲಸನ ಮಾತ ಪುರ್ಲೆ ಮಲ್ಪಾದ ಕೊರ್ದು ಕಟ್ಪಣ ಮಾತ್ರ ಹತ್ತು ಮರ 11 ಪೋಪ್ನಂಗಿತ ಪುತ್ತುಡ್ಲ ಹೋಗಿ ರೀತಿದ ಹೆಚ್ಚು ಕಮ್ಮಿಲು ಕುಂದು ಕೊರೆತಲು ವಿಘ್ನೋಲು ದುರಿತಲು ಧ್ವಾಂತಲು ಮಾತ ಆ ಬಂದಲಕ ಪೊರ್ಲುಡೆ ಕ್ಷೇತ್ರಗೂ ಎತ್ತದು ಆ ಕ್ಷೇತ್ರ ಸ್ವಾಮಿಗೆ ಆ ಮರಣ ಅರ್ಪಣೆ ಮಲ್ಪೋಡ ಯೋಗ್ಯತೆನ ಭಾಗ್ಯತೆನೆ ಅನುಗ್ರಹ ಮಲ್ತುಕೊಡುವ ಪಂಡದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಏನೇ ಮಲ್ಪಂತ ಕೆಲಸವೂ ದೇವರು ನಂಗೆ ಅನುಗ್ರಹಣ ಕೊಡುವ ಪಂಡದ ಸಪರಿವಾರ ಗ್ರಾಮ ದೇವಳಿನ ಅಂಚನೆ ಆರಾಧ್ಯ ಮೂರ್ತಿ ಸಪರಿವಾರ ಸೋಮನಾಥ ದೇವರು ದುರ್ಗಾಪುರಕ್ಕೆ ಅನುಗ್ರಹ ಮಲ್ಪಡುವ ಪಂಡದ ನಮ್ಮ ಸರ್ವೆಲ್ಲ ಭಕ್ತಿಯ ಮಲ್ಪಂಚಿತ್ತನ ಪ್ರಾರ್ಥನೆ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರಧರ್ವಾತ್ಮ ನೀಲಕಂಠನ ಮಹೋಸ್ತುದೇ ಪ್ರಾರ್ಥನಾಂ ಸಮರ್ಪಯಾಮಿ ಸೋಮನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ ಪಂಚಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ ಉಮಾಮಹೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಪಾಪಾನಿ ಜನ್ಮಾನ್ ತಸ್ಮಾತ್ ಕಾರುಣ್ಯ ಭಾವೇನ
ಆಡಪ್ಪ ನೀವೆಲ್ಲ ಈ ಮಣ್ಣು ಸೋಮನಾಥ ದೇವಿನ ಹಾಗೂ ಕೊಡಿ ಮರ ಬೋಕೊಂಡು ಹೋಗಪ್ಪ ಅದೇ ಭೂಮಿಡೆ ಮಸ್ತ್ ಮರ ಮುಟ್ಟುಂಡು ಅದೇ ಅದೇ ಮಸ್ತ್ ಭೂಮಿಡೆ ಮರ ಮಸ್ತ್ ಬಿಟ್ಟುಂಡು ಆಂಡ ಅವು ಬಹು ದೇವರಿಗೆ ಆಯ್ಕೆಂಡ ಹಾಗೆ ಆಗ್ಬಿಟ್ಟೆ ಅವಾಗ ನೀವು ಬ್ಯಾನೊಂದು ರೀತಿಯ ಈ ಮಣ್ಣದ ಭಾಗ್ಯ ಇಂಕಿನ ಸೋಮನಾಥ ದೇವರಿಗೆ ಮಣ್ಣದು ಕಡಿಮೆ ಕೋವಿಡು ಅನ್ನೋದು ಮಂದಿ ಇಂದಿತ್ತು ಪ್ರಕಾರ ವಿಶೇಷವಾದ ಶುಭ ದಿನದ್ದು ಮಾತೆಲ್ಲ ಸೇರಬೇಕು ನಿಖಲ್ನ ಒಪ್ಪಿಗೆ ತಂದು ನಿಖಲ್ನ ಸಂಪೂರ್ಣ ಅಲ್ಲಿ ಉಪಸ್ಥಿತಿ ಅಂಚೆನೆ ವಿಶೇಷ ನನಗೆ ಒಪ್ಪಿಗೆ ತಂದು ಈ ಜಾಗದ ದೇವರಿಗೆ ಮರದ ಕಟ್ಟುಕೊಳ್ಳಪ್ಪ ಅಂತ ಸಂಕಲ್ಪ ಪ್ರಕಾರ ಒಟ್ಟು ಕಿಂಚಿತ್ತು ಕಾಣಿಕೆ ಕಂಡ ದೇವರ ಉದ್ದೇಶಕ್ಕೆ ಕಿಂಚಿತ್ ಕಾಣಿಕೆ ಪ್ರಕಾರ ಕೊಟ್ಟಿನ ಕಾಣಿಕೆ ಸ್ವೀಕಾರ ಮಾಡ್ಕೊಂಡು ನಿಖುಲ್ಲ ನಿಖಿಲ್ ದೇವರನ್ನು ಪ್ರಾರ್ಥನೆ ಮಾಡ್ಕೊಂಡು ಮರ ಕಾಡ್ತದೆ ಕೊನೋದು ಒರ್ಲುಡೆ ಕ್ಷೇತ್ರಕ್ಕೆ ಎತ್ತುಲಾಕಲ್ಲ ಐತ ಪುಣ್ಯಪರ ನಿಖಿಲ್ಗಳ ತಿಕ್ಕುಲಾಕ ಅಂಚೆನೆ ನಿಖಿಲ್ನ ಗ್ರಾಮದ ಬೆಳಗುಲಕ ಯಜಮಾನ ವರ್ಗ ಅಂಚೆನೆ ಭಕ್ತಿಯರ ನಕಲು ಮಾತೆಯರ್ಲ ಬೆಳಗುಲಕ ಸರ್ವೋತ್ತರ ಅನುಗ್ರಹ ಕೊಡುಕೊಂಡದ್ದು ನಿಖುಲ್ಲ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಕೋರ್ಟ್ನ ಕಿಂಚಿತ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಕೊಂಡು ನಿಖಿಲಿಗೆ ಸಂತೋಷವಿದ್ದು ಪೂರಕವಾದ ಮರಣ ಗುರುತುಗಳು ನಿಜ ಮಾಡ್ತೇವೆ ಕೊಡಿಮರ ಅಪ್ಪನ ಯಜಮಾನ ವರ್ಗ ಪ್ರಕಾರ ಕಟ್ಕೊಡೋದು ವಿಶೇಷವಾದ ಪುಸ್ತಕದಲ್ಲಿ ಅನುಗ್ರಹ ಅಕುಲೆ ಕಟ್ಕೊಡೋದು ಆ ಪ್ರಕಾರ ಕೊಟ್ಟಿನ ಪಠ್ಯ ಸ್ವೀಕಾರ ಮಾಡ್ಕೊಂಡು ಅವರನ್ನು ಕಟ್ಟು ಕ್ಷೇತ್ರ ಹೆಚ್ಚಿನ ಯಜಮಾನ ವ್ಯವಸ್ಥೆ ಮಂತ್ರುಗಳು ಪಟ್ಟಿಗಳು ಸ್ವಾಮಿ ದೇವ ಸೋಮನಾಥ ದೇವರಿಂದ ಅನುಭವ ಈ ಜಾಗದ್ದು ನಿಖಲ್ನ ಸಂಸ್ಥಾ ಪಾಲು ಮಾಡ್ತೇವೆ ವ್ಯವಸ್ಥೆ ಮಾಡ್ಕೊಂಡು ಈ ಜಾಗದ ವ್ಯವಸ್ಥೆಯನ್ನು ಮಾತ್ರ ಕೊಡಿಮರ ವ್ಯವಸ್ಥೆಯನ್ನು ಸೇವೆ ಆಸೆಯನ್ನು ಸೋಮನಾಥ ಮತ್ತೊಂದು ಕೊಡಿಮರ ಕಟ್ಟಿದ ಕ್ಷೇತ್ರ ಪೂರ್ಣವಾದ ಕೊಡಿಮರ ಪೂರ್ವದ ಕೊಡಿ ಏರ್ಸಾದ ಉತ್ಸವವನ್ನು ಆಗಿದೆ ಸಪರಿವಾರ ಅನುಗ್ರಹ ಕೊಡು ಆ ಕೊಡಿಮರ ಫಲವನ್ನು ಸಂಸಾರ ಅನುಗ್ರಹ ಕೊಟ್ಟು ಉತ್ತರೋತ್ತರ ಅಭಿವೃದ್ಧಿ ಅನುಭವ ಇಲ್ಲಿ ಅವರು ಗೊತ್ತದ ಮಾನ ಮರ್ಯಾದೆ ಉತ್ಪಾದ ಕೊಟ್ಟು ನಿರಂತರ ದೇವರಿಂದ ಹೋಲಿಕೆ ಅವಳು ಸೋಮನಾಥ ದೇವರ ನಾಡು ವೃಕ್ಷ ಪೂಜೆ ಮಾಡ್ಕೊಂಡು ಮುಂಚೆನೆ ಮಂತ್ರ ಸೋಮನಾಥ ದೇವರ ಸೇವೆ ಸ್ವೀಕಾರ ಮಾಡ್ಕೊಂಡು ಆ ಬಂದ ಸೇವೆ ಮಾತ್ರ ಕೊಟ್ಟುಡೆ ಮಲ್ಪಾದ ಮರಣ ಕೊಡ್ಲುಡೆ ಕರ್ತದೆ ಗೋವಿಂದ ಅಂತ ಇದ್ದಂತೆ ಐನು ಕೊಡ್ಲುಡೆ ಕ್ಷೇತ್ರಕ್ಕೆ ಎದ್ದಾದ ಆ ಸೋಮನಾಥ ಅರ್ಪಣೆ ಮಾಡ್ತದೆ ಆಯ್ತು ಪುಣ್ಯ ಫಲ ಕೂಡ ಯೋಗ್ಯತೆ ಆಗಿದ್ದೇನೆ ಅಂಚೆನೆ ಚಿಂತನೆ ಮಾಡ್ತಾನೆ ಕೂಡಿ ಮಾಡ್ತಾರೆ ಪ್ರತಿಷ್ಠೆ ಬ್ರಹ್ಮಗಳ ಅಭಿಷೇಕ ದೇವರ ಧರ್ಮಗಳ ಪುಣ್ಯ ಮಲ್ ಕೂಡ ಆಗಿದ್ದೇನೆ ಮಾತು ದೇವರ
नमः प्रार्थनां समर्पयामि विप्रद्धोर्भिकुटारङ्गोऽभयवरो प्रदन्नो महेशः सर्वालङ्कारदत्तः सरसलिलो नक्षत्रमात्तवासः जयो मुक्ता पराभावित्रं पञ्चवक्त्रः कृक्षः कोटिरकोटिगणितोष्कलः तुङ्गमौलिः स्मरणम्भो महादेव विश्वेशामरवल्लभ शिवशङ्करधर्वात्मा नीलकण्ठनमोऽस्तुते प्रार्थनां समर्पयामि स्वामी देव ಸೋಮನಾಥ ದೇವರ ಸನ್ನಿಧಾನ ಪ್ರಾತಃಕಾಲಡು ಶಾಲಕ್ತಿ ದೇವರನ್ನ ಸನ್ನಿಧಾನ ಪ್ರಾರ್ಥನೆ ಮಾಡ್ಕೊಂಡು ದೇವರೇ ಧ್ವಜಾರೋಹಣ ಮಕ್ಕಳ ಓಡಾಪಣೆ ರೀತಿಯಲ್ಲಿ ಕೊಡಿಮರಣ ಕ್ಷೇತ್ರ ಕೊಣರಡು ಪಂಡದ ಪ್ರಾರ್ಥನೆ ಮಾಡ್ಕೊಂಡು ದೇವರ ಅಪ್ಪಣೆಯನ್ನು ಕೇಳೊಂದು ಹೇಳ್ಬೇಕ ಕೊಡೆಮಾರೆತ್ತಿನ ಜಾಗ ಅವರು ಕೊಡೆಮಾರೆತ್ತ ಕೂಡ ಇದ್ದಿರ ಪೂಜಾ ಕೈಂಕರ್ಯ ಅದೇನು ಮಾತು ಬಂದದ್ದು ಅಂಚನೆ ಅಕ್ಷರಾಜ್ಯದ ಅಪ್ಪಣೆ ಕೇಳೊಂದು ಹೇಳ್ಬೇಕು ಕೊಡೆಮರನ್ನು ಕರ್ತದೆ ಕ್ಷೇತ್ರ ಕೊಡುತ್ತದೆ ಅರ್ಪಣೆ ಮಾಡ್ತಾರೆ ಆ ಪ್ರಕಾರ ವಿಶೇಷವಾದ ಕೊಡಿಮರ ಕುಂಡ್ರತ್ನ ಆಯ್ತಾ ಪೂರ್ವವಾಗಿ ಕೆಲಸಲು ಮಾತುಂಟು ಆ ಕೆಲಸಲ ಪೂರ ಪೂರ್ಲ ಹಾಪಲಕಲ ಅಂಚನೆ ಬತ್ತಿ ಮರ ಪೊರ್ಲೊಡೆ ಬೇಲೆ ಮಾತಾದ ದೇವರ ಎದುರು ಆ ಕೊಡಿಮರದರು ಕೂಡ ನಡೆದು ಉಂಟುದು ದೇವರನ ವಿಶೇಷವಾದ ವಾಹನ ರೂಪನ ಧ್ವಜಾರೋಹಣ ಮಾಡ್ತದೆ ಕ್ರಿಸ್ತವನ ಮಲ್ಪೆರ ಕೂಡ ಯೋಗ್ಯತೆಯನ್ನು ಭಾಗ್ಯತೆಯನ್ನು ಅನುಗ್ರಹ ಮಾಡಿಕೊಡು ಅಂಚನೆ ನನ್ನ ಮಿತ್ತಗ್ಲ ನೆಕ್ ಮಸ್ತ್ ಜನ ಗೋಡಾಪನ ವ್ಯವಸ್ಥೆಯನ್ನು ಮಾತ್ರ ಮಲ್ತು ಕೊಡ್ತೀರಿ ಅಕ್ಲೆಗ್ಲ ಮಾತರೆಗ್ಲ ಸ್ವಾಮಿನ ಪರಮಾನುಗ್ರಹ ನಿರಂತರವಾದಿತ್ತದು ನನ್ನ ಮಿತ್ತಗ್ಲ ಆ ಬ್ರಹ್ಮಕಲಶ ಮಸ್ತ್ ಕೆಲಸೋಲ್ಲ ಮಾತುಲ್ಲ ಐನ ಪೂರ ದೇವರ ಪುರ್ಲುಡೆ ಮಲ್ಪಾದ ಕೊರ್ದು ಅಂಚನೆ ಆ ದೇವರ ನಂದಿ ದಿನಾನು ಸಂಕಲ್ಪ ಮಲ್ತದ 21 5 ತಾರೀಕು ಕೂಡ ದೇವರನ್ನ ಬ್ರಹ್ಮಕಲಶಾಲ 5 9 ತಾರೀಕು ಕೂಡ ದೇವರನ್ನ ಜಾತ್ರೆ ಸಂಕಲ್ಪ ಮಾಡ್ತದ ಆ ಪ್ರಕಾರ ಆ ಸಂಕಲ್ಪವು ಸರಿಯಾದ ಐಕ್ ಪೂರ ಆಪ್ನ ಸಮಸ್ತ ರೀತಿಯ ಬೆಲೆ ನಮಗೈಟ್ ಮಲ್ಪಾದ ಆ ಸ್ವಾಮಿನ ಬ್ರಹ್ಮಕಲಶ ಅಭಿಷೇಕ ತೂಪಂಚಿನ ಯೋಗ ಭಾಗ್ಯ ಅಂಚನೆ ಫಲಪ್ರಸಾದ ಬತ್ತೆರ ಕೂಡ ಯೋಗ ಭಾಗ್ಯ ಕೊಡ್ತ ಅನುಗ್ರಹ ಮಾಡಿಕೊಡುವ ಪಂಡ ಪ್ರಾರ್ಥನೆ ಮಾಡ್ತೊಂದು ವಿಶೇಷವಾದ ದೇವರಿಗೆ ಮಲ್ತನಿ ಈ ಕೊಣತ್ನ ಕೊಡಿಬಾರ ಆ ಕೊಡಿಬರಣ ದೇವರ ಬಾದವು ಅರ್ಪಿತಾ ಮಲ್ತು ನೋಡು ಪಂಡದ ನಮ್ಮ ಸರ್ವೇರ್ಲ ಸರ್ವಸ್ವಾಮಿ ನಮ್ಮ ಪ್ರಾರ್ಥನೆ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರಧರ್ವಾತ್ಮ ನೀಲಕಂಠ ನಮೋಸ್ತಮಸೋದಿಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಸೋಮನಾಥ ದೇವರ ಪದಾರಂದಕ್ಕೆ ಗೋವಿಂದ ಗೋವಿಂದ. ಆತ್ಮೀಯ ಭಗವದ್ಭಕ್ತರೇ, ಇನ್ನೊಳ್ಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಡು ಕರಿನ 2015 ಇಸ್ವಿಗೆ ಗರ್ಭಗುಡಿ ನಿರ್ಮಾಣ ಆದ ಐದಕ್ಕ ಬ್ರಹ್ಮಕಲಶೋತ್ಸವ ದೇವರ ಅನುಗ್ರಹ ಒಟ್ಟು ನಡೆದು ಬತ್ತಿತ್ತು. 2027 ಇಸ್ವಿಡು 16 ವರ್ಷ ಆಪನ ಕಾರಣ ನಮ್ಮ ಬ್ರಹ್ಮಕಲಶೋತ್ಸವ ಮಲ್ಪನೆಂದು ತೀರ್ಮಾನ ಮಲ್ತದೆ. ಆ ಪ್ರಕಾರ ನಮ್ಮ ಕ್ಷೇತ್ರದ ಪೂರ್ಣ ಪ್ರಮಾಣದ ನಿರ್ಮಾಣ ಆಡುವ ಇಚ್ಛಾಶಕ್ತಿ ಇದೆ. ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಚಂದ್ರಾಸ್ ಪೂಂಜಾರಿ ಕಿಲ್ಲರು ಗೊತ್ತು ನೇತೃತ್ವ ವಹಿಸೋದು ನೀಡೋದಕ್ಕೆ ಕರಿನ 11 ವರ್ಷ ಹೊಡೆದು ನಿತ್ಯ ನಿರಂತರವಾದ ಈ ಕ್ಷೇತ್ರದ ಪೂರ್ಣ ಪ್ರಮಾಣದ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯವನ್ನು ಆಯ್ತಾ ಸಮಿತಿದ ಒಟ್ಟಿಗೂ ಸೇರಿದ ಊರ್ದ ಭಗವನ್ ಭಕ್ತರ ಸಾಕಾರಡು ಬಾರಿ ಪೊರ್ಲುಡು ಮಲ್ತೊಂದು ಬೈದಿರಿ. ಇನಿ ಧ್ವಜಸ್ತಂಭ ನಿರ್ಮಾಣದ ಬಗ್ಗೆ ನಮ್ಮ ವಿಟ್ಲದ ಶ್ರೀ ಪಂಚಲಿಂಗೇಶ್ವರ ದೇವರಿಗೆ ಸಂಬಂಧಪಟ್ಟಂಚಿನ ಕಸಬಾ ಗ್ರಾಮದ್ದು ನಮ್ಮ ಬಾರಿ ಪೊರ್ಲದ ಕೊಡಿಮರನ್ನು ಕಾಂಡದಾತ ಪೊರ್ತುಗು ಕ್ಷೇತ್ರಡು ಪೂಜೆ ಪುರಸ್ಕಾರ ಮಲ್ತದ ಹಿಡಿದ ಬುಕ್ಕ ಕೊಡಿಮರನ್ನು ಕರ್ತದ ಕ್ಷೇತ್ರಗೂ ಇಡೀ ದೇವರ ಅನುಗ್ರಹ ಇಡೀ ಈ ಪೊರ್ತುಗೆ ಎತ್ತು ಬೈದಿನಿ. ಈ ಪೊರ್ತುಗು ನಮ್ಮ ಮಾತ ಭಗವಾನ್ ಭಕ್ತರನ್ನ ಪರವಾದ ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಚಂದ್ರಾಸ್ ಪೂಂಜೇರಿ ಭಗವಾನ್ ಭಕ್ತರನ್ನು ಉದ್ದೇಶಿಸಿದ 2 ವಿಷಯ ಪಾತ್ರರು ಅಂಚನೆ ನಮ್ಮ ಕ್ಷೇತ್ರದ ಪರಮ ಭಕ್ತರು ನಮ್ಮ ಮಂಗಳೂರು ಮಂಡಲದ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷ ಶ್ರೀಯುತ ಜಗದೀಶ್ ಆಳ್ವೇರ್ ನಮ್ಮ ಒಟ್ಟುಗುಳ್ಳೇರು ಆರ್ಲ ಈ ಕ್ಷೇತ್ರದ ನನ್ನ ದುಂಬುದ ಕೆಲಸ ಕಾರ್ಯದ ಬಗ್ಗೆ 2 ಶುಭಾಶಯದ ಪಾತ್ರರು ಅಂಚನೆ ಪತ್ತು ಸೇರಿದ ನಮ್ಮ ಮಾತ ಭಗವಾನ್ ಭಕ್ತರನ್ನು ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನನ್ನ ದುಂಬುಗೆ ಜಗದೀಶ್ ಆಳ್ವೇರ್ 2 ಪಾತ್ರ ನೀಡೋದಕ್ಕೆ ಕ್ಷೇತ್ರ ಆಡಳಿತ ಮುಕ್ತೇಶ್ವರ ಚಂದ್ರಾಸ್ ಪೂಂಜೇರಿ ನನ್ನ ದುಂಬುದ ಕೆಲಸ ಕಾರ್ಯದ ಬಗ್ಗೆ ಪಾತ್ರ ವಿನಂತಿ ಮಾಡ್ತದಲ್ಲ. ಮಹಾಗಣಪತಿ ದೇವರೇನು ನೆನೆತಂದು ಕ್ಷೇತ್ರಡು ಆರಾಧನೆ ಮಲ್ತೊಂದು ಬತ್ತನ ಅಂಚಿತ್ತಿನ ಸೋಮನಾಥ ದೇವರಿಗೆ ಅಡ್ಡ ಬುರ್ದು ಅಂಚನೆ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಅಡ್ಡ ಬುರ್ದು ಅಂಚನೆ ಕ್ಷೇತ್ರಡು ಆರಾಧನೆ ಮಲ್ತೊಂದು ಬತ್ತನ ಅಂಚಿನ ಪೂರ ದೈವದೇವರು ಊರ್ದ ಪೂರ ದೈವದೇವರಿಗೆ ಕೈ ಮುಗ್ಗಿದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನ ಒಂಜಿ ದೇವಸ್ಥಾನ ಒಂದು ಬಂಡ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ. ಸುಮಾರು 2000 ವರ್ಷ ಇತಿಹಾಸ ಇತ್ತನಂಚಿತ್ತಿನ ಈ ದೇವಸ್ಥಾನ ಆ ಕಾಲೋಡು ಎಂಚ ನಶಿಸದು ಪೋಂಡ ಐದು ಬೊಕ್ಕ ಅಂಚನೆ ಪಾಡು ಪಡರಿ ಬೂರ್ದು ಇತ್ತಿನ ಮೂಲು 2015 ಚಂದ್ರಾಸ್ ಪೂಂಜೇರಿ ಊರ್ದಾಕ್ಲೇನು ಪರ ಊರ್ದ ಭಕ್ತರೇನು ಮಾತರೆಲ್ಲ ಒಟ್ಟಿಗೆ ಸೇರ್ಸದು ಭಾರಿ ಶೋಕದ ಒಂಜಿ ದೇವಸ್ಥಾನನ ಮೂಲು ನಿರ್ಮಾಣ ಮಲ್ತದು. ಈ ಊರುಡು ಒಂಜಿ ಬಾರಿ ಇಡೀ ಊರಿಗೆ ಒಂಜಿ ಪುದರ್ ಪಡೈನಂಜಿನ ಇನೋಳಿ ಸೋಮನಾಥೇಶ್ವರ ದೇವಸ್ಥಾನ ಮನ್ಪುನಂಜಿನ ಪುದರ್ನ ಈ ದೇವಸ್ಥಾನ ಕನತದು ನಮ್ಮ
ರಾಜ್ಯದ ಮೂಲೆ ಮೂಲೆರ್ದು ಸಾವಿರಾರು ಭಕ್ತರು ಈ ಕ್ಷೇತ್ರಕ್ಕೆ ಬರ್ತದೆ. ಇನಿ ಆ ದೇವರನ್ನ ದರ್ಶನನು ಪಡೆಪನಂಚಿನ ಒಂಜಿ ಸೌಭಾಗ್ಯನು ನಮ್ಮ ಸೋಮನಾಥ ದೇವರು ನಂಗೆ ಅನುಗ್ರಹ ಮಲ್ತು ಕೊಡ್ತೀರಿ. ನಮ್ಮ ಮಾತೆರ್ಲ ಆ ಬತ್ತನಂಚಿನ ಭಕ್ತರು ಮೂಲು ಈ ಒಂಜಿ ಜಾಗೆಯನ್ನು ತೂನಾಗ ಮೂಲೊಂಜಿ ವಿಶೇಷ ಅನುಭವ ಆಕಲಿನ ಮನಸ್ಸಲ್ಲಿ ಆವೊಂದುಂಡು. ಅಂಚೆನೆ ಆ ಒಂಜಿ ಭಾರಿ ರಮಣೀಯವಾಯಿನ ಕ್ಷೇತ್ರ, ಒಂಜಿ ಪ್ರವಾಸಿ ತಾಣವಾದಲ ಈ ನಮ್ಮ ದೇವಸ್ಥಾನದ ಈ ಒಂಜಿ ಪರಿಸರ ರೂಪುಗೊಳ್ಳುನ ನನಗೆ ಒಂಜಿ ಭಾರಿ ಖುಷಿತ ವಿಷಯ. ಅಂಚೆನೆ 2015 ನೇನು ಜೀರ್ಣೋದ್ಧಾರ ಆದ ನೆತ್ತ ಆಡಳಿತ ಚಂದ್ರ ನಮ್ಮ ಪೂಂಜೇರು ಮಲ್ತೊಂದು ಬರ್ತದೆ. ಇನಿಮುಟ್ಟ ಅರೆ ಏಪ ಈ ದೇವಸ್ಥಾನದ ಬೇಲೆ ಕೈವಾಡಿರ ಆನೀರ್ದು ಇನಿಮುಟ್ಟ ಅರೆಗೆ ಪ್ರತಿಯೊಂಜಿ ವಿಷಯಡ್ಲ ಆ ಸೋಮನಾಥ ದೇವಿರು ಅರ್ನ ಪಿರ ಉಂತದು. ಪ್ರತಿ ಒಂಜಿ ಬೇಲೆಲ್ಲ ಭಾರಿ ಶೋಕುಡು ಮಲ್ತೊಂದು ಬರ್ತದೆ. ಇನಿಮುಟ್ಟ ರಾಜಗೋಪುರದ ಬೇಲೆಲ ಆವೊಂದುಂಡು. ಅಂಚನೆ ದೇವಸ್ಥಾನಕ್ಕೆ ಇಂಚಿನ ಪೂರ ಮೂಲಭೂತ ಸೌಕರ್ಯ ಆವಡ ಇನ್ನು ಮಾತೆರ್ನಲ ದಾನಿಲ್ನ ಭಕ್ತರ್ನ ಕೈಟ ಅಂಚನೆ ನಮ್ಮ ಸರ್ಕಾರದ ವತಿದ್ದಲ ದಾದಾಂಡಲ ಕೊಂಚ ಅನುದಾನ ಕೊರ್ದು 6 ಮಲ್ಪುನಂಚಿತ್ತಿನ ಬೇಲೆಗೆ ಇಡೀ ಊರ್ದಕ್ಕೂ ನಮ್ಮ ಬೆರಿಸಾಯದು ಉಂತುದು. ಅಂಚನೆ ಇನಿ ನಮ್ಮ ಈ ಕೊಡಿಮಾರನ ಪಾವ್ರು ಗೊತ್ತದ ಕುಟುಂಬಿಕರು ಮಾತಿರ್ಲ ಒಟ್ಟಿಗೆ ಸೇರಿದ ಬಾರಿ ಭಕ್ತಿಡು ಈ ಕ್ಷೇತ್ರಗೂ ಅರ್ಪಣೆ ಮಲ್ದಿರು. ನಮ್ಮ ವಿಟ್ಲ ಕಸ್ಬಾ ಮೂಲೊಂಜಿ ಸಾಯ್ಬೇರು ಮುಸ್ಲಿಂ ವ್ಯಕ್ತಿ ಭಾರಿ ಯೋಗ್ಯ ರೀತಿದ ಬೆಲೆಟ್ಟು ಈ ಒಂಜಿ ಕೊಡಿಮರನ ಕೊಡ್ತೇರಿಂದ ಬಂಡನ ನಂಗೆ ಒಂಜಿ ಮಾತ್ರೆಗ್ಲ ನಮ್ಮ ಕ್ಷೇತ್ರದ ಬಗ್ಗೆ ಒಂಜಿ ಹೆಮ್ಮೆ ಆಪುನ ವಿಷಯ. ಅರೆಗೆ ಅಂಚಿನ ಬುದ್ಧಿನ ಕೊರನಂಚಿನ ಆ ಸೋಮನಾಥ ದೇವಿರು ಆ ಕೊಡಿಮರನು ಭಾರಿ ನಿರ್ವಿಘ್ನವಾದ ಈ ಕ್ಷೇತ್ರಗೂ ಕನತದು ಪಾವ್ರು ಗೊತ್ತದ ಕುಟುಂಬಿಕರಿನಿ ಕ್ಷೇತ್ರಗೂ ಸಮರ್ಪಣೆ ಮಲ್ತೇರು. ಅಕ್ಲೇಗೆ ಈ ದೇವಸ್ಥಾನದ ವತಿರ್ದು ಕೃತಜ್ಞತೆಯನ್ನು ಅರ್ಪಿಸೋದು ನನ್ನತ ಈ ಕ್ಷೇತ್ರದ ಒಂಜಿ ಬೇಲೆಡಾಕ್ಲು ಬೆರಿಸಾಯದು ಉಂತುದು. ಬರ್ಪುಣ ಫೆಬ್ರವರಿ 29 ತಾರೀಕಿಗೆ ಶುರುವಾಯಿನ ಬ್ರಹ್ಮಕಲಶ ಮಾರ್ಚ್ ಮುಟ್ಟ ನಮ್ಮ ತಂತ್ರಿದಾರ ಬ್ರಹ್ಮಕಲಶೋತ್ಸವಗೂ ದಿನಲ ಕೊಡ್ತೀರಿ. ಆ ಒಂಜಿ ನಡಪುನಂಜಿನ 10 ದಿನದ ಬ್ರಹ್ಮಕಲಶೋತ್ಸವ ಇಡೀ ನಮ್ಮ ಜಿಲ್ಲೆಡೆ ಬಾರಿ ಮಲ್ಲ ಮಟ್ಟಡಾದ ಇಡೀ ಜಿಲ್ಲೆದ ಪ್ರತಿ ಒಂಜಿ ಭಕ್ತರ್ಲ ಬರ್ತದೆ ಈ ಕ್ಷೇತ್ರಡು ಒಂಜಿ ಭೇಟಿ ಕೊಡ್ದು ಆ ಬ್ರಹ್ಮಕಲಶೋತ್ಸವಡು ಭಾಗಿಯಾದ ನಮ್ಮ ಮುಲ್ತ ಬೇಲೆಪುರ ಯಶಸ್ವಿ ಆದ ಸಾಗಡಿಂದ ಆ ಸೋಮನಾಥ ದೇವರಿಗೆ ಅಡ್ಡಬೂರ್ದು ನಟೊಂದು ಇನಿತ ಈ ಕೊಡಿಮರದ ನೆಕ್ ಬತ್ತನ ಪ್ರತಿಯೊಂಜಿ ಭಕ್ತರಿಗೆಲ್ಲ ಅಕ್ಲಿಗೆ ಹೃತ್ಪೂರ್ವಕ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತದೆ. ನಮ್ಮ ಮಾತೆರ್ಲ ಇಡೀ ಮಾತ ಊರ್ದಕ್ಕಲ್ಲ ಈ ಬ್ರಹ್ಮಕಲಶೋತ್ಸವಡು ಕೈ ಜೋಡಿಸೋದನ್ನೇನು ಯಶಸ್ವಿ ಮಲ್ಪುಗಾಂದ್ ಪನೊಂದು ಎನ್ನರಡ್ಡೆ ಪಾತೆರನು ಉಂತಾವೆ. ಇತಿಹಾಸ ಪ್ರಸಿದ್ಧ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಭಾರಿ ಪುರಾತನದ ಸಾಧಾರಣ ಒಂಜಿ 2000 ಇತಿಹಾಸ ಎತ್ತಿನಂಚಿನ ಈ ದೇವಸ್ಥಾನ ದಾದನ ಒಂಜಿ ಕಾಲಘಟ್ಟೋಡು ಒಂದು ಪರಾಕಿಯರ್ನ ಆಕ್ರಮಡು ದೇವಸ್ಥಾನ ನಾಶ ಆಂಡ್ ಸುಮಾರು 500 ವರ್ಷದಿಂಚಿ ನಾಶ ಆಯ್ನ ದೇವಸ್ಥಾನ. ಸುಮಾರು ನಮ್ಮ 1997 ಈ ಊರ್ದ ಹಿರಿಯಾಕುಲು ಮಾತೆರಪ್ಪ ಸೇರಿದು ದೇವಸ್ಥಾನ ಕಟ್ಟೋಡು ಬಣ್ಣದೊಂಜಿ ಮಲ್ಲೊಂಜಿ ಚಿಂತನೆ ಮಲ್ತದ್ದು. ಅಷ್ಟಮಂಗಲ ಏಳುದಿಂತ ಅಷ್ಟಮಂಗಲದ ಇದು ಮಲ್ಲ ಒಂಜಿ ಜೀರ್ಣೋದ್ಧಾರ ಪುನರ್ನಿರ್ಮಾಣ ಸಮಿತಿ ಮಲ್ತದ್ದು. ಇನ್ನು ದೇವಸ್ಥಾನನು ಈ ಊರ್ದ ಪರ ಊರ್ದ ಮಾತೆರ್ನಲ್ಲ ಭಕ್ತರ್ನ ಸಹಕಾರಡು ದೇವಸ್ಥಾನ ಕಟ್ಟದು 2015 ಬ್ರಹ್ಮಶ್ರೀ ನೀಲೇಶ್ವರ ಪದ್ಮನಾಭ ತಂತ್ರಿಯರ್ನ ನೇತೃತ್ವದ ಬ್ರಹ್ಮಕಲಶ ಅದು ಇನಿ 2027 16 ವರ್ಷ ಇನಿ 16ನೇ ವರ್ಷಕ್ಕೂ ಕೂಡ ಒಂಜಿ ಬ್ರಹ್ಮಕಲಶ ಮಲ್ಪಡ್ಬಾಣದು ಈ ಊರ್ದ ಎಂಗ್ಲ ಸಮಿತಿ ದಕ್ಕಲ್ನ ಪೂರ ಒಂಜಿ ನಿರ್ಧಾರೋಡು ನಿಗಂಡ ಮಲ್ತದ. ಆ ಪ್ರಕಾರ ತಂತಿರ್ದಾರ ದಿನ ಕೊಡ್ತೇರು. ಇನ್ನೇ ವಿಶೇಷವಾದ ಬೇತೆ ಬೇತೆ ಚಿಂತನೆಗಳು ಹಿಂಗಲ್ಲ ಒಂಜಿ ಕ್ಷೇತ್ರ ಆವಡ್ನ ಒಂಜಿ ಕೊಡಿಮರ ಆವಡು ಅಂಚೆನೆ ಒಂಜಿ ಎಳ್ಯ ರಥ ಆವಡು ಒಂಜಿ ಪಲ್ಲಂಕಿ ಆವಡು ಪಣದೆಂಗುಲು ಒಂಜಿ ಆ ಚಿಂತನೆ ಮಲ್ಪಣ ಪೊರ್ತುಡು ಇಡೀ ನಮ್ಮ ಈ ಗ್ರಾಮದ ಒಂಜನೆ ಒಂಜಿ ವೈದ್ಯನಾಥನ ಒಂಜಿ ಆಡಳಿತ ಮಲ್ಪಣ ಎಂಗ್ಲ ಈ ಮಾಗಾಣದ ಐನ್ನ ಇಲ್ಲಂದು ಈ ಗ್ರಾಮದ ಒಂಜನೆ ಇಲ್ಲು ಪಾವೂರ ಗೊತ್ತು ಇಡೀ ಕುಟುಂಬದಕ್ಕೂ ಸೇರಿದು ಯಾನಂಜಾಕಲ್ಲ ಹಿರಿಯಾಕಲ್ಲ ಒಂಜಿ ವಿನಂತಿ ಮಲ್ತಿದ್ದೆ. ಆ ಪ್ರಕಾರ ಅಕಲ ಮೀಟಿಂಗ್ ಹಿಡಿದು ಎಂಗ್ಳು ಕುಟುಂಬದ ಪರವಾದ ಕೊರಪ ಪೋಂಜಾರೆ ಐಕೆ ಇಂಜಿನ ಅವಡ ಏನು ಪೂರ ಎಂಕ್ಳು ತೂಪ ಬಣ್ಣದು ಆ ಕುಟುಂಬದಕ್ಕಳು ಒತ್ತೊಂದೇರು ಇನ್ನಿತ ದಿನೊಟ್ಟು ಆ ಒಂಜಿ ಎಡ್ಡೆ ಗಳಿಗೆಡು ಕೊಡಿಮರನು ಕರ್ತಿದ್ದು
ಇನಿ ಕ್ಷೇತ್ರಗೂ ಕೊಂದರ್ಪಣಂಚಿನ ಕಾರ್ಯ ಎಲ್ಲ ಮಲ್ತ ಅವು ಯಶಸ್ವಿಯಾದ ನಡ್ತಂಡು ಮಸ್ತ್ ಭಕ್ತರು ಈ ಜಾಗಡ ಬರ್ತದೆ ಎಂಗ್ಲೊಟ್ಟಿಗೆ ಆ ಕೊಡಿ ಮರತೊಟ್ಟಿಗೆ ಸಹಕಾರ ಮಲ್ತೇರು. ಅಂಚನೆ ನನ್ನ ಒಂಜಿ ಎಲ್ಲ ಎಂಕ್ಲಗೆ ಒಂಜಿ ರಥಾಯರ ಉಂಡು ಐಕ್ಲ ಒಂಜಿ ದಾನಿಡ ನಮ್ಮ ಒಂಜಿ ದೋಸ್ತಿದ ಕೇಂದ್ರಿತ್ತ ಕೊರ್ಪೆ ಅಂತ ಪಂತೇರು. ಅಂಚನೆ ಒಂಜಿ ನಮ್ಮ ಪಳ್ಳಿಂಕಿ ಆವಡು ಐಕ್ಲ ನಮ್ಮ ಒಂಜಿ ಗಾಣಿಗ ಸಮಾಜ ಏನು ಕೊರ್ಪಂದು ಒತ್ತೊಂದೇರು. ಅಂಚನೆ ಬೇತೆ ಬೇತೆ ಎಂಕ್ಲಗೆ ಇಂಟರ್ಲಾಕ್ ಪುರ ಪಾಡ್ರೆ ಎತ್ತಂಡು ಐಕ ಎಂಗ್ಲ ಮಂಡಲದ ಅಧ್ಯಕ್ಷ ಜಗನ್ನಾಥ್ ತಾಳ್ವೇರು ಮುಲ್ಪ ಒಳ್ಳೆರು ಆರ ನೇಟ ಒಂಜಿ ಎಂಪಿನ ನೇಟ ಒಯ್ತಾಲ್ ಒಂಜಿ ಫಂಡನಿಗೆ ಎತ್ತೊಂಜಿ ಇಂಟರ್ಲಾಕ್ ಪಾಡ್ಪಾವಡು. ಅಂಚನೆ ಎಂಕ್ಲೆಗೆ ಇಡೀ ಗ್ರಾಮ ಬೇತೆ ಗ್ರಾಮದ ಕುಲ್ಲ ಈ ಬ್ರಹ್ಮಕಲಶೋಡು ಆವಡ್ದಾಂಡ ಮಾತೆರ್ಲೈಕ್ ಸಹಕಾರ ತನು ಮನ ದನ ಕೊರದು ಎಂಗ್ಲನ ಹಿರಿಯಾಕಲ್ನ ಒಂಜಿ ಹಿಂಜನ ಕನಸುಂಡ ಮುಲ್ಪದ ಏನು ಯಶಸ್ಸು ಮಲ್ತು ಬರೋಡು ಮಾತೆರ್ಲ ಭಕ್ತರು ಎಂಗ್ಲೊಟ್ಟಿಗೆ ಎತ್ತದು ಮಲ್ಲ ಸಹಾಯ ಮಲ್ಪೋಡು ಬಂದದ್ದು ಈ ಮುಖ್ಯಾಂತರ ನಾನು ವಿನಂತಿ ಮಲ್ತಂದು ಗ್ರಾಮದ ದೇವರೇನು ಅಂಚನೆ ಗ್ರಾಮ ದೇವರೇನು ಸೋಮನಾಥೇಶ್ವರನು ಅಂಚನೆ ಎಂಕಲ್ನ ಮನೆ ದೇವರೆಲ್ಲ ಅಂದು ಎಂಕಲ್ನ ಮಾಗನೆ ದೇವರೆಲ್ಲ ಅಂದು ಲಕ್ಷ್ಮೀನರಸಿಂಹ ದೇವರೆಲ್ಲ ನೆನೆತೊಂದು ಅಂಚನೆ ಎಂಕಲ್ನ ಗ್ರಾಮದ ಮೂವರು ಸತ್ಯಲೇನು ಈ ಕೊಡ್ತು ನೆನೆತೊಂದು ಎಂಕಲ್ನ ಹಿರಿಯಾಕಲ್ನ ಕರಿಬೋಯಿನ ಹಿರಿಯಾಕಲೆಲ್ಲ ನೆನೆತೊಂದು ತಾದನ ಎಂಕಲ್ನ ಒಂಜಿ ಸೌಭಾಗ್ಯ ಅಂತ ಪನೊಲಿ ಈ ದೇವಸ್ಥಾನಗೂ ಒಂಜಿ ಅವು ನನ್ನ ಏಪ ಏತು ಮುಟ್ಟನ ಸೂರ್ಯಚಂದ್ರ ಕಾಲ ಮುಟ್ಟ ಅವು ಉಪ್ಪುನ ಒಂಜಿ ಸೊತ್ತು ದೇವರನ್ನ ಪೂಜಾ ದೇತನ ಸೊತ್ತು ಆ ಒಂಜಿ ಸೇವೆನ ಎಂಕಲ್ನ ಕುಟುಂಬವು ಮಲ್ಪೆರ ಅವಕಾಶ ಕೊರ್ನ ಈ ಸಮಿತಿ ದಾಖಲೆಗೆ ಅಂಚನೆ ಈ ಗ್ರಾಮ ದಾಖಲೆಗೆ ಪೂರ ಭಕ್ತರಿಗೆ ಈ ಪೊರ್ತುಡು ಧನ್ಯವಾದಗಳನ್ನು ಕೊರೊಂದು ಎನ್ನ ಈ ಪಾತ್ರವನ್ನು ಇಡಗೆ ಮುಗಿಪ ಎರಡ ಎಂಕುಲು ಪಂಡದತ್ತೆ ನಿಕ್ಲೆ ಮಾತ ಇತ್ತಿನಕ್ಲೆ ಮೂಲು ಒಂತೆ ವರ್ಷ ತುಂಬದ ಎಂಕ್ಲೆಡ್ದಲ ಹೆಚ್ಚೆ ಗೊತ್ತಿತ್ತಿನಕ್ಲು ಉಳ್ಳಾರು ನೇ ಕಾಂಡ ಚಂದ್ರಾಸ್ ಪುಂಜೀರ್ ಪಂಡ್ಲೆಕ್ಕ 87ನೇ ಇಸ್ಪೀಡ್ದು ಬೊಕ್ಕ ನಿರಂತರವಾದ ಅಕ್ಲನ ಸ್ವಂತಿಕೆಯನ್ನು ಬಿಡ್ದು ಈ ದೇವಸ್ಥಾನಕ್ಕೆ ಹೊಡೆದು ಸರ್ವಸ್ವವನ್ನು ತ್ಯಾಗ ಮಲ್ತದ ನೆಟ್ಟು ಮಸ್ತ್ ಜನ ಉಳ್ಳೇರು ಐಟ್ ಕೆಲವೇರು ಮೂಲು ಇನ್ನು ಇಜ್ಜೇರು ಮಸ್ತ್ ಜನ ಉಳ್ಳೇರು ಆಂಡ್ಲ ಮಸ್ತ್ ಜನ ಇತ್ತದು ಒಂಜಿ ಸಮಿತಿ ಮಾತ ಮಲ್ತದು ಚಂದ್ರಾಸ್ ಪೂಂಜೇರೇನು ಸೋಮನಾಥ ದೇವರ್ಲ ದುರ್ಗಾ ಪರಮೇಶ್ವರಮ್ಮನ ಅನುಗ್ರೋಡು ಅರಣ್ಯತ್ತ ಅಧ್ಯಕ್ಷರು ಮಲ್ತೇರು ಅಧ್ಯಕ್ಷರು ಮಲ್ತದ ಆಯ್ನದ ಬೊಕ್ಕ ಅರ್ನ ಸರ್ವಸ್ವನು ಈ ಸೋಮನಾಥ ದೇವರ ದುರ್ಗಾ ಪರಮೇಶ್ವರ ಅಪ್ಪನ ಸೇವೆಗೆ ಸಮರ್ಪಣೆ ಆರು ಮಲ್ತಿಲೆಕ್ಕನೆ ಅರ್ನ ಸರ್ವಸ್ವನು ಮಾತ ಆ ಸೋಮನಾಥ ದೇವರ ದುರ್ಗಾ ಪರಮೇಶ್ವರ ಅಪ್ಪೆ ಆರು ಓಲು ಪೊಂಡಲ ವಿಜಯಲಕ್ಷ್ಮಿ ಆದ ಶ್ರೀಕೃಷ್ಣ ಪರಮಾತ್ಮೆ ಅರ್ಜುನಗೆ ಸಾರಥ್ಯ ಆಯ್ಲಕ್ಕ ಸೋಮನಾಥ ದೇವರ ಸಾರಥ್ಯ ಅದು ಆರು ಕೈಪಾಡ್ದು ಒಯ್ನು ಕೆಲಸ ಜತ್ತೆರ ಐತ ಒಟ್ಟಿಗೆ ಆರಂಜ್ ಬಾಯಿಡ್ದು ಪಾತೆರ ಪಂಡ ಪಾವುರ ಗುತ್ತದಕ್ಕಲು ಒಪ್ಪೇರು ಪಾವುರ ಗುತ್ತಕ್ಕನ ಯೋಗ ಭಾಗ್ಯ ಅಂದು ಪಾವುರ ಗುತ್ತದ ಕೀರ್ತಿ ನನ್ನಲಾತ ಮಿತ್ತು ಪೋಪು ನಂಚಿನ ಸೋಮನಾಥ ದೇವರ ಇಡೀ ಕುಟುಂಬಕ್ಕೆ ಅನುಗ್ರಹ ಮಲ್ಪಾಡು ಅಂಚನೆ ನಮ್ಮ ಗ್ರಾಮದ ಮಾಗಣದ ಮಾತಾ ದೈವಾದಿತ್ಯನ ವೈದ್ಯನಾಥನಲ್ಲ ಅನುಗ್ರಹಕ್ಲೆ ಉಂಡು ಮಾತೆರೆಗಳ ನಂಗೆ ಕುಪ್ಪಾಡು ಅಂಚ ಈ ಹೊಡೆದ ಈ ಬ್ರಹ್ಮಕಲಶ ಉತ್ಸವನು ಒಂದು ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರ ಅಪ್ಪನ ಉತ್ಸವನೆತ್ತು ಇಂದು ನಮ್ಮ ಇಡೀ ಒಂಜಿ ಈ ಮಾಗಣದ ಮಾತ್ರೆತ್ತು ಈ ಜಿಲ್ಲೆದ ಮಾತ್ರೆತ್ತು ಈ ರಾಜ್ಯದ ಒಂಜಿ ಉತ್ಸವ ಅದು ಬೆಳಗಾಡು ಈ ಕ್ಷೇತ್ರಗೂ ನಮ್ಮ ಇಡೀ ದೇಶದ್ದು ಮಾತ ಭಕ್ತರು ಬರ್ಪಿಲಕ್ಕಂತನ ಆ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಆ ಚಂದ್ರಾಸ್ ಪೂಂಜರಿಗಳ ಆಡಳಿತ ಸಮಿತಿಗಳ ಎಡ್ಡ ಆಯುರ ಆರೋಗ್ಯನ ಕೊಡ್ದು ಇಂಚಿನ ಒಂಜಿ ಬ್ರಹ್ಮಕಲಶ ಆತಿಜಿಗೆ ಅಂದು ಪನ್ಪಿಲಕ ನಡಪಾಡು ಪಣದು ಎಂಕ ರಡ್ಡು ಪಾತೆರ ಅವಕಾಶ ಕೊರನಕ್ಕೆ ನಿಕ್ಲೆ ಮಾತೆರೆಗಳ ಧನ್ಯವಾದ ಮಂತು ಆ ಸೋಮನಾಥ ದೇವರ ದುರ್ಗಾ ಪರಮೇಶ್ವರ ಅಕ್ಕನ ಪಾದಗ ಅಡ್ಡ ಬುರಂದು ಎನ್ನ ಪಾತ್ರೆ